ಇನಿ ನಮ್ಮ ಮನ್ಪುಗ ಫಿಶ್ ಫ್ರೈ ಅವೇನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲ್ಲಿ. ಮಾಂಜಿ ಕಟ್ ಮಂತದಾಂಡು ಇತ್ತೆ ಮಂತದಿನ ಮಾಂಜಿಗ್ ಗೀರ್ ಪಾಡ್ನಿ ದಾಯ ಪಂಡ ಅವು ಮುಂಚಿ ಮುಟ್ಟನಾಗ ಸರಿ ಒಯ್ಪೋಡು ಬಂದು ಮಾಂಜಿ ಗೀರ್ ಪಾಡ್ದಾಂಡು ಇತ್ತೆ ಮುಂಚಿದ ಪೊಡಿ, ಮಂಜಲ್ದ ಪೊಡಿ, ಉಪ್ಪು, ವಿನೆಗರ್ ಸಿರ್ಕ ಮೂಜಿ ಚಮಚ ಮುಂಚಿದ ಪೊಡಿ ಪಾಡುಗ ನಿಕ್ಲೆಗ್ ಖಾರ ಕಮ್ಮಿ ಬೋಡಿತ್ತಂಡ ಕಮ್ಮಿ ಪಾಡೋಲಿ ಇಜಂಡ ಮೂಜಿ ಚಮಚ ಪಾಡ್ಲಿ. ಮಂಜಾಲ್ದ ಪೊಡಿ ಒಂಜಿ ಕಾಲ್ ಚಮಚ ಪಾಡುಗ ಮತ್ತೆ ನಾನು ಉಪ್ಪು ಪಾಡುಗ ಉಪ್ಪು ರುಚಿಗೆ ಏತು ಬೋಡು ಆತು ಪಾಡೋಲಿ ನಾನು ಒಂಜಿ ಚಮಚ ಪಾಡೊಂದುಲ್ಲೆ ನಿಕ್ಲೆಗೆ ಏತು ಬೋಡು ಆತು ಪಾಡ್ಲಿ. ಸಿರ್ಕ ಒಂಜಿ ಅರ್ಧ ಚಮಚ ಪಾಡುಗ ಸಿರ್ಕ ಪಾರ್ದೈನೆ ನೀರು ಪಾರ್ದು ಪೊರ್ಲುಡು ಅವೇನು ಮಿಕ್ಸ್ ಮನ್ಪುಗ ಮಿಕ್ಸ್ ಮಂತದಾಯನೆ ಅವೇನು ಮೀನುಗ್ ತಾಗಾವೋಡು ಮಿಕ್ಸ್ ಮನ್ಪೆರೆ ಏತು ಬೋಡು ಆತು ನೀರು ಪಾಡೋಡು. ಜಾಸ್ತಿ ನೀರು ಪಾಡ್ನ ಬುರ್ಚಿ ನೀರು ಹಾಕೊಂಡವು ಐಕ ಬೋಡದು ಬೋಡೈನಾತಿ ನೀರು ಪಾರ್ದು ಮೀನುಗ್ ಮುಂಚಿ ತಾಗಂಡು ಮೀನುಗ್ ಮುಂಚಿನ ಸರಿಟು ಮುಟ್ಟಾವೋಡು ಗೀರು ಪಾರ್ದಿನ ಜಾಗಿಗೆ ಮುಂಚಿನ ಸರಿಟು ಮುಟ್ಟಾವೋಡು ಮುಂಚಿನ ಮೀಂದ ಪಿರೊಂಜಿ ಸೈಡ್ಲ ಮುಟ್ಟಾವೋಡು ಅಂಚನೆ ಮೀಂದ ಉಲಾಯಿಲ ಮುಂಚಿನ ಮುಟ್ಟಾವೋಡು ಮುಂಚಿನ ಸರಿಟು ಮುಟ್ಟಾವು ನೇರ್ದಾದು ಮೀನು ಕಾಯ್ತಿನ ಬಕ್ಕ ರುಚಿ ಬರ್ಪುಂಡು. ಮುಂಚಿ ಮೀನುಗ್ ತಾಗೈನ ಬಕ್ಕ ಇರುವ ನಿಮಿಷ ಮ್ಯಾರಿನೇಟ್ಗೆ ದೀವೋಡು ಇತ್ತು ಮ್ಯಾರಿನೇಟ್ ಮನ್ಪುಗ ಒಂಜಿ ಕಾವಲಿ ದೀದು ಐಕ್ ಎಣ್ಣೆ ಪಾಡೋಡು ಎಣ್ಣೆ ಬೆಚ್ಚ ಐನ ಬಕ್ಕ ಮೀನು ಕಾಯರ ಪಾಡೋಡು ಇತ್ತೆ ಎಣ್ಣೆ ಬೆಚ್ಚ ಆತಂಡು ಐಕ್ ಮೀನು ಕಾಯರ ಪಾಡುಗ ಮೀನು ಎಣ್ಣೆಗ್ ಪಾಡ್ನಾಗ ಜಾಗ್ರತೆ ಒಂಜಿ ತಟಗಡು ಪಾಡ್ನಾಂಡು ಇಜಂಡ ಕೈಕ್ ಎಣ್ಣೆ ತಾಗುನ ಸಾಧ್ಯತೆ ಉಂಡು ಐಕ ಬೋಡದು ಮೀನು ಎಣ್ಣೆಡು ಪಾಡ್ನಾಗ ಜಾಗ್ರತೆ ಇತ್ತೆ ಮೀನು ತಿರ್ಗದು ಪಾಡ್ನಾಗಲ್ಲ ಮೆಲ್ಲನೆ ಪಾಡೋಡು ಎಣ್ಣೆ ರಟ್ಟುಂಡು ಐಕ ಬೋಡದು ಮೆಲ್ಲನೆ ಪಾಡ್ನಾಂಡು ಇತ್ತೆ ಪಿರೊಂಜಿ ಮೀನ್ಲ ತಿರ್ಗದು ಪಾಡುಗ ಮೀನು ಒಂಜಿ ಮೀ ಕಾಯ್ದುಂಡು ನಾನು ಒಂಜಿ ಮೀ ಕಾಯರ ಪಾಡುಗ ಅವೇನು ಮೆಲ್ಲ ದೀದು ಗ್ಯಾಸನ್ನು ಕಾಯರ ಪಾಡೋಡು ಮೀನು ಕಾಯ್ದುಂಡು ಇತ್ತೆ ಪ್ಲೇಟ್ಗೆ ದೆಪ್ಪುಗ ರಡ್ಡೆಲ್ಲ ಪ್ಲೇಟ್ಗೆ ದೆಪ್ಪುಗ ಫಿಶ್ ಫ್ರೈ ತಿನಿಯರೆ ರೆಡಿ ಆತುಂಡು ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಥ್ಯಾಂಕ್ ಯು.